ಹಾಯ್ ಹಾಯ್ ಪ್ರಕಾಶ್ ಎಂಚೊಲ್ಲರು ಚಾಡ ಲೈಕ್ ಡನ್ ಥ್ಯಾಂಕ್ ಯು ಚಾ ಪರಿಹಾರ ಎಂಚೊಲ್ಲರು ಯಾನ್ ಸೌಖ್ಯ ಇರೆಂಚೊಲ್ಲರು ಇರ್ನ ಚಾಂಡೆ ಇಜ್ಜಿ ಎನ್ನ ಚಾ ಆತುಚ್ಚಿ ಚಾ ಕುಡಿದಿಲ್ಲ ನಿಮ್ದಾಯ್ತಾ ಎಲ್ಲಿ ಹೋದ್ರಿ ಏತು ಕೊಡ್ತು ಚಾ ಬರ್ಪುನು ಚಾ ಇಲ್ಲಾಡಿತ್ತಂಡ ಪರ್ಪ ಇತ್ತೆ ಬೇಲೆ ತಲ್ಪೊಲ್ಲತೆ ಅಂಚೆ ಚಾ ಇಜ್ಜಿ ಅನ ಸಂಡೆ ಚಾ ಸಂಡೆ ಅಂಡ ಬೈಯಡ್ಪ ಚಾ ಇಪ್ಪುಂಡು ಇಜ್ಜಿಂಡ ಇಜ್ಜಿ ಇರೇದಾದೆತ್ತುಂಡು ಚಾಕ್ಕ ತಿಂಡಿ ಬಯ್ಯ ಚಾ ಇಪ್ಪುಜ ಬೇಲೆ ಅಲ್ಪ ಇಜ್ಜಿ ಎನ್ನ ಆತುಜಿ ಈರು ಹಾರ್ಲಿಕ್ಸ್ ಬರ್ಪುನ ಅದೇ ಚಾ ಬರ್ಪುಜಾರು ಹಾರ್ಲಿಕ್ಸ್ ಬರ್ಪುನು ಬೊಕ್ಕ ವಿಶೇಷ ಬರ್ಸೊಂಡ ಬಲೆ ಇಲ್ಲಗ ಬಯ್ಯಗ ಚಾಗ್ ಎಪ್ಪಲ ಎಂಕ್ಲೆನ ಓಕೆ ಓಕೆ ಬರ್ಪೆ ಬರ್ಪೆ ಒಯ್ಟ್ ಬರೋಡು ಸೈಕಲ್ಡ ರೈಲ್ಡ ಬರ್ಸ ಉಂಡು ಇತ್ತೆ ಅಂತ ಕಮ್ಮಿ ಆಯ್ತು ನೀನು ಕಮ್ಮಿ ಆಯ್ತೆ ಬರ್ಸ ಕೋಡೆ ಜೋರು ಬರ್ಸತ್ತ ನೀನು ಇಜ್ಜಿ ಆತು ವಿಮಾನ ಕಳಪುಡು ವಿಮಾನ ಹೆಚ್ಚಿನ ನೇರ ಬರ್ಪುನ ಅಂದೇ ಅయి ಕೊಂಚ ಬಲ್ಲ ಪಾಡ್ದ ಬಲ್ಲ ಪಾಡ್ದು ನೇಲೊಂಬರ್ಕಾವೆ ಬನ್ನಿ ಬನ್ನಿ ಗೈಸ್ ಯಾರಿದ್ದೀರಾ ವಿಮಾನ ಓಲು ಉಂತುಂಡು ಕಾರ್ಕಳಡ್ ಉಂತುಜ್ಜಿ ವಿಮಾನ ಉಂತೊಡಂದ ಬಜ್ಪೆ ಬೋಡು ಅವಲತ್ತೆ ಸ್ಟಾಪ್ ಅಲ್ತದ ಪಕ್ಕ ಗಾಡಿ ಇಡ್ಬಾರ್ದು ಲ್ಯಾನ್ ಮುಲ್ಪ ಇಲ್ಲದಲ್ಪ ಉಂಡತ್ತೆ ಬಲ್ಲು ಪಾಡುವ ಈಗ ಒಂಚ ಅದು ಸರಿ ಆಗ್ತದೆ ಓಕೆನಾ తెలిపోర ఒక సమాచార పనుడి పన్నుడు ఎన్నదాలెజ్జి సమాచార ఎన్నదాలెత్తున పనులే ಲೈವ್ ಇಜ್ಜೇರ್ನ ಪ್ರಕಾಶ್ ಅಲ್ಲೇ ಸಂಪತಣ್ಣ ಬಿದ್ದರು ಸಂಪತಣ್ಣ ಹಾಯ್ ಹಾಯ್ ಎಂಚೊಲ್ಲರು ಲೈವ್ ಮುಗ್ಗಿನ ಸಂಪತಣ್ಣ ತೆಪ್ಪಡು ಪಾಡುವೇರ ಅಂದ್ರೆ ಕಲ್ಕು ನೇರವು ಇರ್ನ ಅಜ್ಜೇರು ಕಲ್ಕು ಹಾಯ್ ಸಂಪು ಅವರೇ ಅಂತ ಪ್ರಕಾಶ್ ಅವರು ತುಲೆ ಸಂಪತಣ್ಣ ಇರಾಗ ಹಾಯ್ ಪನ್ನೊಂದುಲ್ಲೇರು ಇರೊಂಜಿ ಹಾಯ್ ಪನ್ಲೆ ಇದನ್ನ ಪೆಟ್ಟು ತಿನ್ಪಾರ್ದು ಲೈಕ್ ಡನ್ ಜಸ್ಟ್ ಬ್ರದರ್ ಹಾಯ್ ಹಾಯ್ ಎಂಚೊಲ್ಲರ್ ಜಸ್ಟ್ ಬ್ರದರ್ ಯಾನ್ ತೋಡು ಊರಿ ಯಾ ಅಂದ ಸಂಪತಣ್ಣ ಎಡ್ಡ ವಿಷಯ ಕಂಗ್ರ್ಯಾಚುಲೇಷನ್ ಸಂಪತಣ್ಣ ತೋಡು ಬೂರಿಯರ್ಗೆ ಡ್ಯಾನ್ಸ್ ಮಾಡ್ಲಿದ್ದು ಅವಿಯೇರು ಒವ್ವಿಯೇರು ಅದೇ ಜಯರಾಜೀರ್ನ ನಿಜ ರೂಪ ತೋಜ
ಬತ್ತೆ ಬತ್ತೆ ಒಂದು ನಿಮಿಷ ಇಂಚಿನ ಲೈವ್ ಮೆಸೇಜ್ ಪೂರ ಇಂಗ್ಲೀಷ್ಡು ಬರೋದುಂಡು ಐಕೆ ಪಲ ಹೆಣ್ಣು ಮಲ್ಪೆ ಆ ಒಂದು ಸೆಟ್ಟಿಂಗ್ ಸರಿ ಮಲ್ಪಲೆ ಹಾಯ್ ಜಸ್ಟ್ ಅವ್ರೆ ಅಂತ ಪ್ರಕಾಶ್ ಲೈಕ್ ಥ್ಯಾಂಕ್ ಯು ಸಂಪತಣ್ಣ ದಾದಾನ ಮ್ಯೂಟು ಅವನಟೆ ಚೂರು ಜನ ಬರ್ತಾರಂಚ ಮ್ಯೂಟು ದೆತ್ತೆ ಇತ್ತೆ ಪಾತಿರ್ಲದು ಸಂಪತಣ್ಣ ನಿಜ ಬೂರಿಯಾರ ಅಥವಾ ಸುಳ್ಳು ಬೂರಿಯಾರ ಪಂದೆ ಓಡಿಪೋಯಾರಿಗೆ ಬ್ಯುಸಿ ಇಲ್ಲೇ ಬಾಯಿ ಅಂದ ಓಕೆ ಓಕೆ ಸಂಪತಣ್ಣ ಸೆಟ್ಟಿಂಗ್ ಪೋದು ಸರಿ ಮಲ್ತೆ ಬೊಕ್ಕಲ ಅಂಚ ಅಂಚ ಬತ್ತಂಡೊಂಡತಿ ಇರು ಬೇತೆ ಮೊಬೈಲ್ಡು ತೂಲಿ ಸರಿ ಆಪುಂಡು ಅವು ಎಂಕ್ಲ ಮರಣೆ ಅಂಚನೆ ಆದಿತ್ತಡಿ ಬೊಕ್ಕ ಐತಾತೆಗೆ ಸರಿಯಾಂಡು ಒಂಜಿ 4-5 ದಿನೊಳ್ದು ಬೊಕ್ಕ ಸರಿಯಾಂಡು ಅವ್ವಿ ದಾದಿ ಡಿಲೀಟ್ ಮಾಡ್ತೀನಿ ಸಂಪತಣ್ಣ ಗೆರ್ಪದು ಬೇರೆ ದೂರ ಪೋಯಾರ ಹೈಟ್ ಕೂಡ ಸುಳ್ಳು ಊರನ ಒಂಜಿ ಉಂಡ ದಾದ ಮಂಗಲಕ ಅಯ್ಯೋ ದೇವ್ರೆ ಗ್ರೀನ್ ಸ್ಕ್ರೀನ್ ಲೈವ್ ಮಲ್ಪಿದ್ದಾರೆ ಇಜ್ಜಿ ಪ್ರಕಾಶ್ ಇತ್ತೆ ಮಲ್ತ ಒಂದು ಇಜ್ಜಿ ಬೊರ್ಚಿನ ತೋಜು ಐಕ್ ಅತ್ತು ಸಂಪತಣ್ಣ ಈರು ನಿಜ ಬೂರಿಯಾರ ಸುಳ್ಳು ಬೂರಿಯಾರ ಎಂದು ಗೊತ್ತಾವಡತ್ತ ಹ್ಞೂ ಬೊಕ್ಕ ವಿಶೇಷ ಹೂ ಒಡೆಪೋಯರ್ ಮಾರ ಪಾತ್ರಲೆ ಬಾಯ್ ಓಕೆ ಓಕೆ ಪ್ರಕಾಶ್ ಥ್ಯಾಂಕ್ ಯು ಸೋ ಮಚ್ ಇದು ಬರ್ತು ಲೈವ್ ಸಪೋರ್ಟ್ ಮಾಡ್ತಾರೆ ಥ್ಯಾಂಕ್ ಯು ಹಿರೇನು ದೀಪ್ ಉಚ್ಚಿ ಅಡ್ರೆಸ್ ಪಲ್ಲ ಅಡೆ ಬತ್ತ ಹಾಕ್ಬ ಬಲೆ ಬಲೆ ಕಾರ್ಲ ಬಲೆ ಇರೇನು ತೂವನು ಸಂಪತಣ್ಣ ಚಾ ಪರಿಹಾರ ಇಜ್ಜಿ ಸಂಪತಣ್ಣ ಇರ್ನಾಡ ಎತ್ ಕೊಡ್ತಿತ್ತು ಲೈವ್ ಇರ್ನ ಬೊಕ್ಯಾನ ಒಣಸು ಪೋಯನ ಅಂಚೆ ಬೊಕ್ಕ ಬತ್ತುಚ್ಚಿ ಬೇಜಾರು ಅನ್ಪೋಚವೆ ಪೂರ ಪೋಯರ್ ಅಂದಿ ಪೋಯರ್ ಹಾಯ್ ಹಾಯ್ ಕೃಷ್ಣಣ್ಣ ಎಂಚೊಲ್ಲರು ಲೈಕ್ ಡನ್ ಥ್ಯಾಂಕ್ ಯು ಚಾಡಿ
ಸಂಡೆ ಬಲ್ಲೆಲ್ಲ ಇವಾವೆ ಗಮ್ಮತ್ತು ಮಾಡುವ. ಎಂತ ಗಮ್ಮತ್ತು, ಕೋಳಿ ಊಟ ಉಂಟಾ? ಎಂತ ಸಂಪತ್ತಣ್ಣ? ಕೃಷ್ಣಣ್ಣ ಉಳ್ಳಾರ? तेलतारते यान बोरन गावली अत्ते ನೀರು ಬೂರ್ದನ ತೂತು ಜಾತಿ ಇರ್ ಬೂರ್ದನ ತೂತುಂಡ ಬುಲ್ದೊಲಿ ಸಂಪತ್ತ ಇರುತ್ತ ಲೈವ್ ಇಡುವತ್ತು ವನ್ನಾಗ ಹಿಂಗೆ ತೆರಿಗೆ ಬರೋದು ಕುಲ್ಲು. ಎಂತ ಸಂಪತ್ತಣ್ಣ ನೀವು? ದೇವ ಫಿಶ್ ಒಡೆಪೋತುಂಡು ಮಾರ್ಕೆಟ್ ಉಂಡ ಮೀನು ಮಾರೊಂದು ಅರೆಗ್ ಲಿಂಕ್ ಶೇರ್ ಮಲ್ದು ಜಂಕ್ ಪೇಟ್ ವಾಡ್ದೆರ್ ಅಂದುಂತಲೇ ಬೊಕ ಪನ್ಪೆ ಶೇರ್ ಮಲ್ಪರ ಅಜ್ಜರ್ ಬರ್ಪ ಕುಂತಲೆ ಶೇರ್ ಮಲ್ಪ. ಕೇಶವಣ್ಣ ಹಾಯ್, ಲೈಕ್ ಡನ್, ಥ್ಯಾಂಕ್ ಯು. ಚಾ ಪರಿಯಾರ ತಿಂಡಿ ತಿಂಡಾರ? ಸಂಪತ್ತಣ್ಣ
ಸಂಪತ್ತಣ್ಣ ಉಳ್ಳಾರಾ? ಓ ಸಂಪತ್ತಣ್ಣ. ಕಮೆಂಟ್ ಹಾಕಿ ಗೈಸ್, ಯಾರಿದ್ದೀರಾ? ಹಾಗೆ ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ. ಮಾತಾಡಿ ಜನರೇ, ಬೇಗ ಬೇಗ ಕಮೆಂಟ್ ಹಾಕಿ. ಹಾಗೆ ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ.
ಹಾಯ್ ಶಾಂತಕ್ಕ ಎಂಚುಲ್ಲರ ಲೈವ್ಗೆ ಜಾಯ್ನ್ ಆಗಿ ಸಪೋರ್ಟ್ ಮಾಡಿ ಅಂತ ಶಾಂತಕ್ಕ. ಲೈಕ್ ಕೊಡಿ, ಹೌದು ಲೈಕ್ ಕೊಡಿ. ಆಡಿ ಅಣ್ಣ ಹಾಯ್ ಹಾಯ್ ಎಂಚುಲ್ಲರ ಚಾಂಡೆ ಶಾಂತಕ್ಕ ಚಾಂಡ ಬರ್ಸ ಉಂಡೆ ಬರ್ಸ ಇಜ್ಜಿ ಮುಲ್ಪ ಅಂಚುಂಡ ಲೈಕ್ ಡನ್. ಥ್ಯಾಂಕ್ ಯು ಆಡಿ ಅಣ್ಣ. ಶಾಂತ ಸಿಸ್ ಹಾಯ್ ಅಂತ ಹೇಳ್ತಿದ್ದಾರೆ ನೋಡಿ. ಹಾಯ್ ಆಡಿ ಬ್ರೋ ಅಂತ ಶಾಂತಕ್ಕ. ಸೌಂಡ್ ಇಜ್ಜ ಕೇನುಜ ಕೇನುಜೆ ದಾಲ ಕೇನು ಚಂದ ಪಾತರ್ನ ಕೇನುಜ ಸೌಂಡ್ ಫುಲ್ಲು ದೀತ ಯಪ್ಪ. ಕೇನು ಜೆತ್ತಿಲ್ಲ ಕೆಂಜ ಸೂಪರ್ ಸೂಪರ್ ಥ್ಯಾಂಕ್ ಯು. ಕೇಳ್ತಾ ಇಲ್ವಾ? ವಂಡರ್ಫುಲ್. ಚಾಂಡೆ ಆಡಿ ಬ್ರೋ ಯಾನ್ ಪಾತರ್ನ ಕೇನು ಜೇರಕ್ಲ ಎತ್ತಕೇನು ನಂದ ಐಕು ಹುಷಾರಿಜ್ಜ ಮೊಬೈಲ್ಗೆ ಹುಷಾರಿದ್ದೆ ತೋಜೋಡು ಇದ್ದು ಶಾಂತ ಸಿಸ್ ಅಂತ ಆಡಿ ಅಣ್ಣ. ಫ್ಯಾಬ್ಲೆಸ್ ಥ್ಯಾಂಕ್ ಯು. ಹೈಡಲ್ಲಿದ್ದು ಕಮೆಂಟ್ ಮಾಡಿ. ಎಕ್ಸಲೆಂಟ್. ಆಡಿ ಅಣ್ಣ. ತಿಂಡಿ ಬೋಡ ತಿಂಡಿ ಚುಕ್ಕಿ ಚುಕ್ಕಿ ಉಂಡತೆ ಶಾಲೆಡ್ ಚುಕ್ಕಿ ಕೊಡ್ತಿರತ್ತೆ ಅವು ತಿನ್ನೊಂದಿಲ್ಲ ಬೋಡ ಇರಗ್ಲ ನನ ಅವಡು ಅಂದ. ಇರ್ನಾಳ ಚಾ ಶಾಂತಿ ಸಿಸ್ಸಾಲೆ ಶಾಂತಕ ಚಾಂಡಾಗಿ ಎಂಕು ಬೋಡು ಆಡಿ ಅಣ್ಣ ಬಡೆ ಕೊರ್ಕ ಕೊರ್ಕಾವೆ ಬೊಕ್ಕ ಫೋಟೋ ಪಾಡ್ವೆ. ನೈಸ್ ಲೈವ್ ಥ್ಯಾಂಕ್ ಯು. ಆವಡು ಅತ್ತೆ ಅಂದ ಬನ್ನಿ ಬನ್ನಿ ಗೈಸ್ ಕಮೆಂಟ್ ಹಾಕಿ. ಎಂಕ್ಲ ಬೋಡು ತಿಂಡಿ ಈರು ಓಲಿತ್ತಾರೆ ಸಂಪತ್ತನ್ನ ಗುದ್ದುಡಿ ಇದಕ್ಕೆ ಯಾನ್ ಹೆಚ್ಚು ಲೆಕ್ಕ ಗೊತ್ತದೆ. ಒಯ್ತು ದಕ್ಲೆ ಇದಕ್ಕೆ ರೀಚ್ ಆಗ್ಲೇಕ ವಿಮಾನ ನೋಡಿ ಕಳಪುಡ್ಗ ವಿಮಾನ ನೋಡಿ ಕಳಪುಡ್ವೆ ಅವೇ ಅಕ್ಕ ಹೈಡ್ ದಾದ ನಿಲ್ ಕಾರ್ ಎಕಡೆ ಬೂರ್ನಿಗೆ ಅದೇ ಶಾಂತಕ್ಕ ಎಕಡೆ ಲೈವ್ ಮಲ್ತೊಂದು ಕಂಡೋಡು ಫೋನ್ ನಿತ್ತೇರು ಅವಳು ಜಾರ್ದು ಬೂರ್ನಿಗೆ ಎಂಕ್ ಮಸಾಲೆ ದೋಸೆ ಅವಳು ಬಜೆಗೊಳ್ಳಿ ತಿನ್ಲಾಕ ಇತ್ತೆ ಬತ್ತೀನಿ ಒಡೆಗೆ ಇತ್ತೆ ಬತ್ತೀನಿ ಎಕಡೆ ಕಂಡೋಡು ಲೈವ್ ಮಲ್ತೊಂದಿತ್ತೆ ಬಲ್ಲೆ ಬರೋ 100 ಅಂತು ಅಲ್ಪ ಕಾರ್ಜಾರ್ದು ಬೂರ್ನಿಗೆ ಕಂಡೋಗಿಗೆ ಒಂದು ಆನೆದ ಕಿನ್ನಿ ಊರ್ಲೇಕ ಮುದ್ದುಗು ಮಕ್ಕಳು ಮಲ್ತಿತ್ತೆ 6 ಬೂರಿಯರ ಅಂದಿಯೇ
ಅವು ರಿಟರ್ನ್ ಬರ್ತನ ಐಕ್ಕೆ ಬಂದ್ಪುನು ಏರೆಗ್ಲ ಮಕ್ಕತ್ ಮಲ್ಪರವಲ್ಲಿ ಅವು ತಪ್ಪು ಸಂಪತಣ್ಣ ಅವೊಂಜಿ ಸಾಂಗ್ ಉಂಡತೆ ಬಿದ್ದರು ಬಿದ್ದರು ಸಂಪತಣ್ಣ ಬಿದ್ದರು ಎಂಚಾಂಡು ಸಂಪು ಬೂರ್ದು ನೆಲ ಪೋಂಡ ಅಂದಿ ಅವು ಕಂಡ ಪೋಂಡ ಅರ್ಧ ಪೋತುಂಡು ಕಂಡ ನನ್ನ ಪೊಸತ್ತು ದೆಪ್ಪೊಡ ಅಂದ ഞാൻ താഴേക്ക് പണ്ട് അയ്യോ സംപത്തണ്ണ ಅವು ಅಂದು ಮುದ್ದು ಬೊಕ್ಕ ಅಕ್ಲೆಗೆ ತಟ್ಟುಂಡು ಅವು ಅಂದು ಪಾಪ ಸಂಪತ್ತಣ್ಣೆ ಬೂರ್ರ ಬಲ್ಲಿತ್ತು ದಾದಾಂಡು ಸಂಪು ತಾಗಂಡ ಅಲ್ಲೇ ತುಲೆ ಶಾಂತಕ್ಕೆ ಏನೊಂದಿರ್ಲೇರು ಪನ್ಲೆ ಸಂಪತ್ತಣ್ಣ ತಾಗಂಡ ಮರ್ದು ಪೋಯರ ಏತ್ ತಾಗಂಡ ಲೈವ್ ಇತ್ತನಾ ಇತ್ತಂಡಿ ಲೈವ್ ಇತ್ತಂಡಿ ಅಕಡೆ ತೋಡುಡ ಬೇಲಿಡ ಪುರ ಪೋಂದಿತ್ತೇರು ದಾಳ ಆಗ್ತದೆ ಅವು ಪಾದ ಜನ ಅಂದ ಅವು ಮರಿಯಲ್ಲ ಅಂಜನಂತೆ ಸಂಪತ್ತಣ್ಣ ಜಾಗೃತಿ ಮಲ್ಪೋಡು ನಿಧಾನ ಪೋಡು ಎಂಕು ಗೊತ್ತಾಯ್ಜಿ ಅಂದೆ ಜಾರ್ನತೆ ಮರಿಯಲತ್ತ ಪಾಮಜಿ ಪತ್ತು ದಿಪ್ಪುಣ ಅಂಚ ಜಾರ್ನಿಯಾ ಅಂದು ಟೈಟಲ್ ಪಾಡ್ಲೆ ಒಯ್ಕೆ ಟೈಟಲ್ ಪಾಪಯೇ ಬೇನಾಂಡ ಅಂದು ನಾರ್ನ ಬೇನೆ ಅರೆಗೆ ಗೊತ್ತು ಅತ್ತೆ ಸಂಪತ್ತಣ್ಣ ಎಲ್ಲರೂ ಮಕ್ಕರ್ ಮಾಡ್ತಾ ಇದ್ದಾರೆ ಪಾಡುವೆ ಅಂದೆ ಸಂಪತ್ತಣ್ಣ ವಿಡಿಯೋ ಮಾಡ್ತಿದ್ದು ಸಂಪು ಅಪಗನೆ ವೈಟಿಂಗ್ ಪಾಡೋದಿತ್ತು ಎನ್ನ ಬೇನೆ ಎಂಕೆ ಗೊತ್ತಾ ಅಂದು ಪಾಪ ಅವು ಅರವಿಂದ್ ಬೋಳಾರನ್ನ ಒಂದುಂಡತೆ ಕಾಮಿಡಿ ಸಾಂಗ್ ಅಂದೆ ಬೇನೆ ಉಂಡೆ ಸಂಪುಗೆ ಏನೊಂದಿಲ್ಲ ಅಂದು ಬೇನೆ ಉಂಡಿಗೆ ಸಂಪತ್ತಣ್ಣ ಬಲೆ ಪಾತಿರ್ಲೆ ಎಸ್ಕೇಪಾ ಒಂಜಿ ಆಡಿ ಅಣ್ಣೆ ಉಳ್ಳೇರು ಒಂಜಿ ಶಾಂತಕ್ಕ ಒಂಜಿ ಸಂಪತ್ತಣ್ಣ ಕೂಕು ಸಂಪತ್ತಣ್ಣ ಐಕು ಕುಡೊಂಜಿ ಪನ್ಪರ್ ದಾದ ಪನೋಡು ಗೊತ್ತಾ ಒಂದಿಜ್ಜಿ ದಾದೆಯೇ ಸಂಪತ್ತಣ್ಣ ಗೊತ್ತಿತ್ತಂಡ ಶಾಂತಕ್ಕ ಗೊತ್ತಿಪ್ಪ ಅಲ್ಲೇ ಶಾಂತಕ್ಕ ಸಂಪು ಈ ಒರಿಯೇ ಮಗ್ಗೆನ ಅಕ್ಕ ಮೆಗ್ದಿ ಇಜ್ಜ ಇರಕ್ಕೆ ಏನಂದಲ್ಲ ಶಾಂತಕ್ಕ ಅಂದು ಪನೊಂದುಲ್ಲೇರು
ಎಂಕ ಮೆಗ್ದಿ ಉಂಡಿ ಆರೇನ ಕಲ್ತೊಂದುಲ್ಲೆರ ಮೆಗ್ದಿ ಜಾಬ್ ಉಲ್ಲೆರ. ಅಂದ ದಾದ ಮಲ್ಪುನ ಸಂಪುವಾರ್. ಆರ್ ಡಿ ಅಣ್ಣ ಉಲ್ಲಾರ ಆರ್ ಡಿ ಅಣ್ಣ ಸ್ವಂತ ಮಿಗ್ದಿ ಅತ್ತು ಅಮ್ಮನ ಪಲ್ದಿನ ಮಗ. ಓಹೋ ಅಂಚ ಈರುವರಿಯೇ ನಂಚಂದ. ಹೀರೋ ಹೀರೋ ಇರೆಗ್ ಕೇಂದಿನಿ ಅನ್ನ ಅವ್ವೆ ಅತ್ತೆ ಆರು ಒರಿಯೇ ಅಂಚಂದ. ಯಾನ ಬಿರು ಅಯ್ಯೋ ದೇವರನ್ನ ಅರೆಗೆ ಏನಕ್ಕೆ ಎಂಡ ಮಂಡೆ ದಿಪ್ಪೆತುಲ್ಲ ಬಾಸಿ ಜನ ದಾದ ಕಜಿಪು ಕಜಿಪು ಉಪ್ಪಡ್ ಪಚ್ಚಿರಿ ಬೊಕ್ಕ ಟೊಮೆಟೊ ಸಾರು ಇರೇದದೆ ಸಂಪತಣ್ಣ ಅದದೆ ಸಂಪತಣ್ಣ ಚಿಕನ್ಗೆ ಆತ ಫ್ಲವರ್ ಬಟನ್ ಗ್ರೀನ್ ಮಸಾಲ ಶೋ ಕಾಪುಂಡೆ ಗ್ರೀನ್ ಮಸಾಲ ಅಜ್ಜಿ ಶುಂಠಿ ಚಾಪರಂದಲ್ಲಿ ಅಂದ ಕಾರ್ಕಳ ಬಿಸಿ ಅಂದ ಎಕಡೆ ಪಂಡೇರು ಲೈವ್ ಮಾಡಿ ಆಯ್ತಂದು ಲೈವ್ ಮಲ್ತೊಂದಿಲ್ಲ ಅನ್ನೇ ಬಿಸಿ ಇಲ್ಲೇರ ಅಂತ ಅಂದು ಎಡ್ಡೆ ಅಂದೆ ಚಾಕದಾದ ಸಂಪು ಬಿಸ್ಕಿಟ್ ಅಂದು ಅದೇ ಸಂಪತಣ್ಣ ಬಿಸ್ಕಿಟ್ ತಿನ್ನೊಂದಿಲ್ಲಾರ ಅಂದತೆ ಚಾಕು ಲೋಟ ತಿಂದೆ ಅಂದ್ ತಿಂಡ್ರಾಪುಂಡಾವೆಲ್ಲ ತಿಂತವಾರು ಬಿಡ್ತಾಯರು ದನ ಪುಣ್ಯಗವು ತಿಂಡ್ರಾವನ್ನ ಇಟ್ಟಾನ ಹಾಯ್ ಗೀತಾ ಸಿಸ್ ಹೇಗಿದ್ದೀರಾ ಲೈಕ್ ಕೊಟ್ರಾ ಥ್ಯಾಂಕ್ ಯು ಟೀ ಆಯ್ತಾ ನಿಮ್ಮದು ಆರ್ ಡಿ ಬ್ರೋ ಎಲ್ಲಿ ಹೋದ್ರು ಮಾರೆ ಆರ್ ಡಿ ಅಣ್ಣ ಎಂಕ್ ತಿಂಡಿ ಪಂಡ ಮಸ್ತ್ ಇಷ್ಟ ಓಲ ಉಟ್ಪುಜಿ ಸೀಪೆ ಹಾಪುಜಿ ಅಯ್ಯೋ ಅತ್ತ ಓಲ ಉಟ್ಪುಜಿ ಅರ್ಗೆ ಬೊಕ್ಕ ಇರೇ ಸೀಪೆ ಅಂದೆಂಚ
ಟೀ ಆ್ಯಂಡ್ ಕಾಫಿ ಇಲ್ಲ ಸಿಸ್, ನಿಮ್ದಾಯ್ತಾ? ನಂದಾಗಿಲ್ಲ. ಉಳ್ಳೆ ರನ್ನಿಂಗ್ ಉಳ್ಳೆ, ಓಕೆ. ಗೀತು ಸಿಸ್, ಮತ್ತೇನು ಮಧ್ಯಾಹ್ನಕ್ಕೆ ಸ್ಪೆಷಲ್? ಪಿನ್ ಐ ಡಿ ಪಿನ್, ಹಾಂ ಓಕೆ, ಪಿನ್ ಮಾಡಬೇಕಾ? ಎಸ್, ನೀವು ಹೇಳಿದ ಮೇಲೆ ಮುಗೀತು. ಇಲ್ಲ ಸಿಸ್, ಓಕೆ. ಪಿನ್ ಐ ಡಿಗೆ ಎಲ್ಲರೂ ಕನೆಕ್ಟ್ ಆಗಿ ಆಯಿತಾ? ಅವರಿಗೆ ಸಪೋರ್ಟ್ ಮಾಡಿ, ಹಾಗೆ ನಿಮಗೂ ಕೂಡ ಅವರು ಸಪೋರ್ಟ್ ಮಾಡ್ತಾರೆ. ಜಿಲೇಬಿ ಸ್ಟೇಜ್ ಅಂದೆ ಸಂಪತಣ್ಣ. ಓಕೆ ಅಂತ ಶಾಂತಕ್ಕ. ಸಂಪತಣ್ಣ ನೋಡಿ, ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ ರಿಟರ್ನ್ ಮಾಡ್ತಾರೆ ಅವರು. ಆಮೇಲೆ ಹೈಡಲ್ಲಿದ್ದವರು ಕೂಡ ಸಪೋರ್ಟ್ ಮಾಡಿ. ಮಸ್ತ್ ಸೀಪೆದ್ದ ತಿನ್ಪುಜೆ ಡಾಕ್ಟರ್ ಪಂತಿರ್ ತಿನ್ನೊಚ್ಚಿಂದ ಎಗ್ ಶುಗರ್ ಉಂಡಾ? ದಾಲ ಪ್ರಾಬ್ಲಮ್ ಉಂಡೆ ಸಂಪತಣ್ಣ? ಗುಲಾಬ್ ಜಾಮೂನ್ ಪಲಾವ್ ಸಿಸು, ಹೌದಾ, ಸೂಪರ್. ಅದು ಗುಲಾಬ್ ಜಾಮೂನ್ ಇವರಿಗೆ ಕೊಡಬೇಡಿ ಆಯಿತಾ ಸಂಪತಣ್ಣ, ನೀವು ಅದು ಸಿಹಿ ಎಲ್ಲ ಅವರಿಗೆ ಆಗಲ್ಲಂತೆ. ಪಲಾವ್ ಬೇಕಾದರೆ ಕೊಡಿ, ಅದು ಖಾರ ಉಂಟಲ್ಲ. ವಾವ್ ಸೂಪರ್ ಅಂತ ಹೇಳ್ತಿದ್ದಾರೆ ಶಾಂತಕ್ಕ. ಅಂದು ಸೂಪರ್ ಅತ್ತೆ. ಗುಲಾಬ್ ಜಾಮೂನ್ ಅಂಡಲ್ಲ ಮಸ್ತ್ ಸೀಪತ್ತೆ. ಪಲಾವ್ ಓಕೆ, ಪಲಾವ್ ನನ್ನ ಫೇವ್ರೇಟ್. ಹೌದು ಶಾಂತಕ್ಕ. ಸಂಪತಣ್ಣ ಪಾಪ ಇನ್ನು ಆಸೆ ಹಾಕಿದ್ರೆ ಕಷ್ಟ ಅಲ್ಲ, ಅವರಷ್ಟು ಮಾಡಿಟ್ಟದ್ದು ವೇಸ್ಟ್ ಆಗ್ತದೆ. ಅವು ಬೊಚ್ಚಿ BP ಉಂಡು. ಓ ಅಂಚನಾ, ಅವಿ ರೇಪಲ್ಲ ನೇರೊಂದಿಪ್ಪುಂಡು ಅದೇ ಬಾರಿ ರೇ ಬೆಚ್ಚಡೆಪ್ಪುವ ರೇಪದುಂಡ. ಗೀತಾ ಸಿಸ್ ಇದ್ದೀರಾ? ಕಮೆಂಟ್ ಮಾಡಿ. ಹೈಡಲ್ಲಿದ್ದವ್ರು ಮಾತಾಡಿ ಮಾರೆ, ಯಾಕೆ ಮಾತಾಡ್ತಿಲ್ವ? ಅಲ್ವಾ ಶಾಂತಕ್ಕ? ಸಂಪತಣ್ಣ ಯಾವಾಗಲೂ ಕೋಪದಲ್ಲಿರ್ತಾರೆ, ರೌದ್ರ ಅವತಾರ. ಎಂಕ್ ಜಾಸ್ತಿನೇ ಇರ್ತೀರಾ? ಓಕೆ ಸಿಸ್, ಬನ್ನಿ ಸಿಸ್, ಕೊಡ್ತೀನಿ ಸಿಸ್. ಬಳ್ಳಾರಿಗೆ ಬನ್ನಿ. ಓಕೆ, ಬಳ್ಳಾರಿಗೆ ಹೋಗುವ ಶಾಂತಕ್ಕ. ಸಂಪತಣ್ಣ ಬರ್ತೀರಾ ನೀವು? ನಿಮಗೆ ಗುಲಾಬ್ ಜಾಮೂನ್ ಇಲ್ಲ ಆಯಿತಾ? ನಿಮಗೆ ಖಾಲಿದು ಮಾತ್ರ, ಪಲಾವ್ ಮಾತ್ರ. ಓ ಬಳ್ಳಾರಿಗೆ ಬರಬೇಕಾ? ಹೌದಂತೆ ಮಾರ್ರೆ. ಅವ್ರು ನಿನ್ನೆ ಹೇಳ್ತಿದ್ರು, ಇವತ್ತು ಹೋಗ್ಬೋದಿತ್ತು. ಬೇಜಾರು ಮಲ್ಪೊಚ್ಚಿ ಅನ್ ಪಾತೆರ್ನೆ ಅಂಚೆನಿ ಏರಿಗೆ ಬೇಜಾರು ಸಂಪತಣ್ಣ, ಬೇಜಾರಿಚ್ಚಿ ಮುದ್ದುಸಿಸ್ ಬಲೆ ಪರ್ಕ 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 ದಾದವೇನ ಆಡಿ ಅಣ್ಣ. ಎಂಕಿಜ್ಜ ಅರಡಿ ಬ್ರೋ ಬಂದಿಲ್ಲ ಶಾಂತಕ್ಕ. ಎಲ್ರಿಗುಂಟು ಚಹಾ ಕೊಡ್ತಾರಂತೆ ಅರಡಿ ಅಣ್ಣ. ಚಹಾ ಎಲ್ಲ ಕುಡೀರಿ ಆಯಿತಾ? ಆರಡಿ ಅಣ್ಣ ಪಿನ್ನ ಇಟ್ಗೆ ಒಂದು ಕನೆಕ್ಟ್ ಆಗಿ ಎಂಕ ಪಲಾವು ಸಲಾಡ್ ಉಂಡತಿ ನೋಡಿ. ಗೀತಾ ಸಿಸ್ ಪಲಾವ್ ಬೇಕಂತೆ, ಮತ್ತೆಂತ ಸಲಾಡ್ ಉಂಟಾ ಅಂತ ಕೇಳ್ತಿದ್ದಾರೆ ಸಂಪತಣ್ಣ. ಚಹಾ ಓಕೆ ಓಕೆ ಆರಡಿ ಅಣ್ಣ. ಶಾಂತ ಸಿಸ್ ಬಲೆ ಪರ್ಕ ಅಂತ ಹೇಳ್ತಿದ್ದಾರೆ. ಬಲೆ ಚಹಾ ಪರ್ಕ. ಎಂಕ್ ಚಾತೊಟ್ಟಿಗೆ ಚಟಂಬಡೆ ಬೋಡೆ ಎಂಚಿ ನೀರು ಆಟೋ ಬೈದನ ಅಂದೆ ಶಾಂತಕ್ಕ. ಎಂಕ್ ಚಾ ಮಾತ್ರ ಅರಡಿ ಬ್ರೋ ಬಂದಿಲ್ಲ. ಎನ್ನ ಫೇವ್ರೇಟ್ ಚಟ್ಟಂಬಡೆ ಅವನಂದಿಲ್ಲ ಇರ್ತಲೆ ಅಲ್ಲೇ ಒತ್ತಿರ್ತಲೆ. ಮಹೇಶ್ ಅಣ್ಣೆ, ಹಾಯ್ ಮಹೇಶ್ ಅಣ್ಣ. ಚಾ ಪರಿಹಾರ ಒಣಸೆಂತು ಮಧ್ಯಾಹ್ನ ರಡ್ಡು ಬಟ್ಟಲು ಒಣಸ್ ಮಲ್ದಾರ್ ಇತ್ತೆ ಚಾಯ್ ಎಸ್ ಸರಿ ಪರಿಹಾರ. ಚಾಯ್ ಇಜ್ಜಿ ಸಾರಿ ಕಷಾಯ ಬರ್ಕೊಂಡತ್ತೆ.
ಚಟ್ಟಂಬಡೆ ಕೊರ್ಕ ಮನೊಂದುಲ್ಲೇರು ಮಹೇಶ್ ಅಣ್ಣಿ ಬತ್ತೇರು ಕಾರ್ಕಳ ಒಂದೊಂದಲ್ಲೇರು ಅಡಿಯನ್ನೇ ಹಾಯ್ ಕಾರ್ಕಳ ಅಂತ ಶಾಂತಕ್ಕ ಆರು ಇತ್ತ ರಡ್ಡು ಲೋಟ ಕಷಾಯ ಪಡ್ದು ಬತ್ತೇರಿಗೆ ಮಹೇಶ್ ಅಣ್ಣೆ ಮಧ್ಯಾಹ್ನ ರಡ್ಡು ಬಟ್ಟಲು ಒಣಸ್ ಮಂತ್ ಬೈದಿರು ಬೈದ್ರತ್ತ ಒಣಸ್ ಮಂತ ನಿಂತೇರು ಚಟ್ಟಂಬಿಡಕೊರ ಆಟೋಕು ಬೈದಿನ ಶಾನ್ಗೆ ಏನೊಂದುಲ್ಲೇರು ಸಂಬತ್ತಣ್ಣೆ ಒಂಜೆ ಡಜನ್ ಚಟ್ಟಂಬಡೆ ಆವೇಗೆ ಏನೊಂದುಲ್ಲೇರು ಮಹೇಶ್ ಅಣ್ಣೆ ಯಾನೆ ಇನಿಯೇ ಎಣ್ಣೆ ಗೋಡೆ ಬಾರಿ ಜೋರು ಬೊಲ್ಲಡು ಪೋತರ ಬಂದು ತುಲೆ ಮಹೇಶ್ ಅಣ್ಣ ಇರ್ ಬೊಲ್ಲಡು ಪೋತರಕ್ಕೆ ಸಂಪು ಗಿಫ್ಟ್ ಡನ್ ಅಂತ ಗೀತಾ ಸಿಸ್ ಸಂಪತ್ತಣ್ಣ ನೋಡಿ ಇದ್ದೀರಾ. ಆಮೇಲೆ ಇಲ್ಲಿ ಗೀತಾ ಸಿಸ್ ಇವರಿದ್ದಾರೆ ನೋಡಿ, ಕಾರ್ಕಳ ವಿಲಾಗ್ಸ್ ಅವರಿದ್ದಾರೆ, ಅವರ ಚಾನಲ್ಗೂ ಕನೆಕ್ಟ್ ಆಗಿ ಎಂಕು ಒಂದು ಪ್ಲೇಟ್ ಬೋರ್ಡು ಕಾರ್ಕಳ ಅಂತ ಶಾಂತಕ್ಕ. ಹಾಯ್ ಶಾಂತಕ್ಕ ಸೇಸಪ್ಪಣ್ಣ ಆಡಿ ಅಣ್ಣ ಸೇಸಪ್ಪಣ್ಣ ಏರಿ ರಿಟರ್ನ್ ಮೀ ಸಂಪತ್ತಣ್ಣ ಇದ್ದೀರ ಸಂಪತ್ತಣ್ಣ ಸೇಸಪ್ಪಣ್ಣ ಏರಿಯೇ ಕಾರ್ಕಳ ವಾರನ ಅಜ್ಜೇರಿಯೇ ಅರ್ನ ಅಜ್ಜರೆಲ್ಲ ಒಟ್ಟು ಉಲ್ಲೆ ತೊಂಬತ್ತೇರು ಪೋವನೆ ಕಾಪು ಮಾರಿ ಎಂಕಲ್ಪುರ ಅಂಚೆಜ್ಜಿ ಅಣ್ಣೆ ಓಡು ಅನ್ಪ ಅದೇ ಶಾಂತಕ್ಕ ಎಂಕಲ್ ಪೋವರ ಕಾಪುಚ ಅನ್ನೆ ಬೋರ್ಡು ಅನ್ನೆ ಕಾರ್ಕಳ ಯಾನ್ ಪೋಡೆ ಬುರ್ಚಿ ಸಂಪತ್ತಣ್ಣ ಇರೆಗ್ಯಾನ ಏನಕ್ಕೆ ಅಲ್ಲಿ ಗೀತಾ ಸಿಸ್ಸಿನ ಚಾನಲ್ ಕನೆಕ್ಟ್ ಆತಿರಿಗೆ ಅವು ಸಂಪತ್ತಣ್ಣೆ ಮಾರ್ರೆ ಸಂಪತ್ತಣ್ಣೆ ಒಡೆಗ್ ಜಾಡ್ದು ಕೊಲ್ಲುಲ್ಲ ಸಂಪು ಬನ್ನೊಂದುಲ್ಲೇರು ಅಂದು ಮುದ್ದು ಏತ್ತು ಮೋಕೆ ಅನ್ನ ನಕ್ಲೆಡ್ ಅಂದು ಬೊಕ ಸಂಪತ್ತಣ್ಣೆ ಪನ್ಪುನ ಸೇಸಪ್ಪಣ್ಣೆ ಬನ್ನಿ ಅಂದಿರ್ತಾರೆ ಇರ್ಲ ಗಾಡಿ ಪದ್ಮುಜೆಕು ಬಲ್ಲೆ ಕೊರ್ಕ ಚಟ್ಟ ಅಯ್ಯೋ ದೇವರನ್ನೇ. ಆಡ ಬಿದಾಡಿಯಾರ ಅಯ್ಯೋ ಅನ್ನ ಇತ್ತೆ ಸರಿ ಚಾ ಪಡ್ದು ಬೊಕ್ಕ ಕುಲ್ಲುಲೆ ಜಾ ಶಿವರಾತ್ರಿ ತಿನಿಯೇ ಜಾಗರಣೆ ಸಂಪುದಾದೇ ಪನೊಂದುಲ್ಲೇರು ಮೋಕೆ ಕರ್ಮ ಏರಿಗಿ ಮಹೇಶ್ ನೀರು ಮಂಡೆ ಗುದ್ದದಲ್ಲಿ ಕಾರ್ಕಳ ಅಂತ ಶಾಂತಕ್ಕ ಕಾರ್ಕಳ ವಿಲಾಗರ್ಸ್ ಡನ್ ಅಂತ ಹೇಳ್ತಿದ್ದಾರೆ ನೋಡಿ ಮಹೇಶಣ್ಣ. పోవరని కాపుని ఏరి పోర కాపుని సంతే ಶಾಂತಕ್ಕ ಚಟ್ಟಂಬಡೆ ಬೋಡೆ ಪುಣ್ಯ ಕೋರಿಂಡು ನೈಟ್ ಈ ಸಂಪತ್ತಣ್ಣನ ಮಂಡೆಗೆ ಪಾಡ್ಲೆ ಮಾರ ಪೂರ ದೂರ ಪೋಯಿರು ನಾಪತ್ತೈರು ಹಾಗೆಲ್ಲ ಬಲಸರ ಉಂಡೆ ಸಂಪತ್ತಣ್ಣ ಸಂಪು ಇಟ್ಟು ದರ್ಪೊಡಿರೇಕು ಅಂದು ಬುಡ್ಲೆ ನಾಲು ಎಂಚಿನ ಬಾತೇನು ಬಾಸ್ ಎಂಚಿನ ಕಾರ್ಕಳಾಯ್ಕೆ ಒಗ್ಗರಣೆ ಪಾಡ್ರ ಅಂದು ರಡ್ ಜನಕ್ಲ ರಡ್ ಬಿಡ್ರ ಸರಿ ಆಪೇರು ಅವು ತಿನ್ನೆ ಜಾಸ್ತಿ ಅಣ್ಣಂಚಿನ ದಾದಿ ಮಿತ್ತು ತುಪ್ಪುನು ಮಹೇಶ್ ಅಣ್ಣ ತಿರ್ತದಲೆ ಬಾಯಿಗೆ ಒಂದು ಪಲ್ಲಿ ಉಚ್ಚು ಅವೆ ಕೆಲಸ ಇದೆ ಸಿಸ್ ಬಾಯ್ ಓಕೆ ಗೀತೆ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಇಷ್ಟೊತ್ತು ನನ್ನ ಲೈವ್ಗೆ ಸಪೋರ್ಟ್ ಮಾಡಿದ್ದೀರಾ. ಒಂದು ನಿಮಿಷ
ಎಲಿಪಾಸನ ವೈಜ್ ತೂಪುನ್ ದಾದ ವಿತ್ತು ದಾದಾಣವನೊಂದುಲ್ಲೆ ಶಾಂತಕ್ಕ ಈ ದರ್ಪರ ಇಡಿಗ್ ರೀಚ್ ಆವೋಡೆ ಅಲ್ಪ ಕುಲೊಂದು ಪನ್ಪರ್ ಬನ್ನೊಂದುಲ್ಲೆರ್ ಸಂಪದಾಣ ಕಾರ್ಕಳ ಅವು ಬರ್ಪುನ್ ಬೊರ್ಚಿ ಬನ್ನೊಂದುಲ್ಲೆರ್ ಶಾಂತಕ್ಕ. ಅಯ್ಯಮ್ಮ ಸೂಪರ್, ಥ್ಯಾಂಕ್ ಯು ಸಿಸ್. ಭತ್ತಂಡನಿಕ್ಲೆಗ್ ನೆರ್ಪೆರ್ತುಲೆ ಎಡ್ಡೆ ಪುದರ್ದಿ ಇತ್ತರ ಕಾರ್ಕಳ ಬನ್ನೊಂದುಲ್ಲೆರ್. ಗೀತಾ ಸಿಸ್ ನಾಡ್ತಾ ಇದ್ದೀರಾ? ಶಾಂತಕ್ಕ ತಿಂಡಿದಾದಿ ಅಂತ ಸಂಪತ್ತಣ್ಣ ಮುದ್ದುನ ಮಾಮಲ್ಲ ಅಭಿಮಾನಿ ಅವು ಇರೇನು ಅಂತಿಲ್ಲ ಇರ್ನ ಲೈವ್ ಉಂಡತ ಮಹೇಶ್ ಅಣ್ಣ ಬಯ್ಯಾಡೆ ಅವ್ರು ತಗೊಂಡ್ವಿ ಏರ್ನ ಅಭಿಮಾನಿಂದ ಪಂಪೆ ಬೊಕ್ಕ ಇತ್ತೆ ಏರ್ನ ಅಭಿಮಾನಿ ಪಂಪರ ಮಿಕ್ಸರ್ ಮಿಕ್ಸರ್ ತಿಂದಾರ ಮಹೇಶ್ ಅಣ್ಣದಾದ ತಿಂದಾರೆ ಚಕ್ಕುಲಿಯ ಚಕ್ಕುಲಿ ಬೊಕ್ಕ ಚಿಪ್ಸ್ ಅದೇ ಮುದ್ದು ಅಕ್ಕ ಮಸ್ತಕ ಅಭಿಷೇಕ ಆನೆ ತಿಕ್ವರೆ ಸೆಲ್ಫಿ ತೆಪ್ಪುಕ ಹೊರ ಬೊಲ್ಲ ಕೋಡ್ ಸಂಪತ್ತಣ್ಣ ಒಂದು ಮರಿಯಲ್ಲ ಇವ್ರು ಸೆಲ್ಫಿ ತೆಪ್ಪರ ಹೋಗ್ತಾರೆ ವಾಸಿ ಚಂದ ಓಲು ಬೊಲ್ಲ ಉಂಟು ಬರ್ಸಾತಿ ಮಾತಾಡಿ ಇಟ್ಲ ಬರ್ಸ ಬರೋದುಂಡು ಇನಿ ಮತ್ತೆ ಬಲಿಕಿರುಂಡು ಅಂಚ ಈರ್ನ ಒಂಜಿ ಪೊರ್ಲುದು ಓಡಿ ಈರ್ನ ಕರ್ಮ ಇರ್ನ ದೀವರವಲ್ಲಿ ಸಂಪತ್ತಣ್ಣ ಕಾರ್ಕಳದ ಕೈತಲ ಕಾರ್ಕಳದ ಕೈತಲ ಬಾರಿ ಬೊಲ್ಲ ಸೆಲ್ಫಿ ಅತ್ತ ನಾಲ್ಕು ಕುಲ್ಫಿ ತೆತ್ಕೊಂಡಲ್ಲ ಒಂದು ತಿಕ್ಕಂತ ಅಯ್ಯೋ ಮಹೇಶ್ ಅಣ್ಣ ಬಾಂಬೆಡು ಬರ್ಸ ಇಜ್ಜೆ ಶಾಂಕೆ ಅಂದುಲೇರು ಸಂಪತ್ತಣ್ಣೆ ಕಾರ್ಕಳ ಬಂದುಲೇರು ಶಾಂತಕ್ಕ ಮಾರಿಗುಡಿ ಸೆಲ್ಫಿ ದೆಪ್ಪು ಇತ್ತಂಡು ಸಂಪು ಪನಂದುಲೇರು ಮುದ್ದು ಸಿಸ್ ಬೊಕ್ಕ ಬರ್ಪೆ ಪೋಪುನ ಆಡಿ ಅಣ್ಣ ಬಿಸಿ ಇಲ್ಲಾರ ಇನ್ನೆಲ್ಲ ಉಂಟ ಗೇಮ್ಸ್ ರಾಪುಂಡ ಮಹೇಶ್ ಅಣ್ಣ ಎಂಚಿನ ಪಕ್ಕಿಯಾರ ಅವರ ಎನ್ನ ಜಾಲ್ ದಾಪೆದ ಮೈಟ್ ಶಾಂತಕ್ಕ ಪನೊಂದುಲ್ಲೇರು ಮಹೇಶ್ ಅಣ್ಣೆ ಆಡಿ ಅಣ್ಣ ಚಾಂಡಿಗೆ ನಂದುಲೇರು ಕಾರ್ಕಳ ಅರೆಗಿತ್ತ ಮಧ್ಯಾಹ್ನ ತಿನ್ನೆ ಜಾಸ್ತಿ ಆಯ್ತು ಬಾಯಿ ಶಾಂತ ಸಿಸ್ ಬನ್ನೋದಿಲ್ಲೇರು ಆಡಿ ಅಣ್ಣೆ ಅಂದೇ ಬರಿತನ ಇಲ್ಲ ಮುದ್ದು ಅಂದ ಸಂಪತ್ತಣ್ಣ ಬರಿತಾನೆ ಇಲ್ಲ ಚಾಂಡ ಬ್ರೋಕ್ ಏನೊಂದಿಲ್ಲೇರು ಆರಡಿ ಅಣ್ಣೆ ಬಾಯಿ ಅರಡಿ ಬ್ರೋ ಅಂತ ಶಾಂತಕ್ಕ ಬೊಕ್ಕ ಬರ್ಪೆ ಓಕೆ ಅರಡಿ ಅಣ್ಣ ಬಾಯಿ ಆಲ್ ಅಂತ ಇರ್ತಿದ್ದಾರೆ ಬಾಯ್ ಬಾಯ್ ಸಂಪತ್ತಣ್ಣ ಅಂತ ಮಹೇಶ್ ಅಣ್ಣ ಆರ್ ಡಿ ಬ್ರೋ ಟಾಟಾ ಅಂತ ಹೇಳ್ತಿದ್ದಾರೆ
ಯಾನು ಕಡಲೆಬೇಳೆ ಪಾಯಸ ತಿಂದೆ ಬಕೀರ ಕಡೆ ತೊಗರಿ ಬೇಳೆ ಬಂಡಾರ ಸಂಪತ್ತಣ್ಣ. ದಾದಾಂಡ ಮಹೇಶ್ ಅಣ್ಣ ಸಂಪುಗು ಕಾರ್ಲಡಿ ಇತ್ತದ್ದು ಗೊತ್ತು ಜಾಗೇನಂದಲ್ಲ ಶಾಂತ ಕಂದಿ ನಾಟಕ ಮಾಡ್ಕೊಂತ ಸಂಪತ್ತಣ್ಣೆ. ಅಯ್ಯೋ ಶಾಂತಕ್ಕ ಇದು ಸಂಪತ್ ಅವು ಅರೆಗಿನಿ ಬೊಡ್ಚಿ ಎಂಕಿತ್ತೆ ನೆರ್ಪೇರಿ ಆ ಪಂಡೆ ಆ ಪನ್ಪುಚ್ಚಿ ಆ ಪಂಡೆ ಎಲ್ಲೇ ಪೋಪಿ ಯಾನ್ ಪೋತುಜ್ಜಿ ಆಡ್ ತಿಕ್ಕಿಜೇರು ಪನ್ನೊಂದುಲ್ಲೇರ್ ಸಂಪತ್ತಣ್ಣೆ. ಯಾನ್ ಅಂಚಪುರ ತಿಕ್ಕುಜ್ಜಿ ಸಂಪತ್ತಣ್ಣ. ದಾದಾ ಫಂಕ್ಷನ್ ಇತ್ತಂಡ ಸಂಪು ಪನ್ನೊಂದುಲ್ಲೇರು ಬಿಸಿಪ್ಪು ಅದೇ ಅಂಚ ತಿಕ್ಕುಜ್ಜಿ ಇರೆಗ್ ಇರೆಗಿಲ್ಲ ಅತ್ತು ಎರೆಗಿಲ್ಲ ತಿಕ್ಕುಜ್ಜಿ. ನೊಪ್ಪು ಪಾಯಸ ಕಡಲೆ ಮನೋಲಿ ಎಂಚಿನಿ ಈ ಸಂಪತ್ತಣ್ಣ ಮಂಡೆ ಕೊರ್ಲೆ ಮಾರ ಅಂಚ ಮಾತ ತಿಕ್ಕರ ಅಪ್ಪು ಜೊತೆ ಅಂದಿ ಶಾಂತ ತೂಜಪ್ಪಣ್ಣನ ನೂಲ ಮದ್ನಿ ಓಲಿ ಸಂಪು ವನದಲ್ಲೇ ಶಾಂತಕ್ಕ. ಇನ್ನಿದ ಜಾರ್ದು ಬುಡ್ದು ನೈ ಕಂದಿ ಸ್ಪೆಷಲ್ ಅಡಿಗೆ ಅತ್ತೆ ಸಂಪತ್ತಣ್ಣ ಇರು ಬೂರ್ದಿನ ಲೆಕ್ಕ ಕೊಡು ಸ್ಪೆಷಲ್ ಅಡಿಗೆ. ಬೂರ್ದು ಒಡೆಗೆ ತಾಗಡು ಸಂಪು ಮಂಡೆಗೆ ತಾಗ ಪಾಪ ಇತ್ತುಂಟು ನಮಕತುಲೆ ದಾಯಿಗೆ ಪಂಡೇನ ಬಂದ ಒಂದುಂಡ ಅಂದು ಸಂಪತ್ತಣ್ಣ ಅತ್ತೆ ಸಂಪತ್ತಣ್ಣ ಸಂಪತ್ತಣ್ಣ ಗುರುವಪ್ಪಣ್ಣೆ ತಿಕ್ಕೇರಾಗೆ ಏನೊಂದುಲ್ಲೇರ ಆರೇಸ್ಕೆ ಪಾಯರ ಅಂದು ಸಂಪತ್ತಣ್ಣ ಪೂ ಸಂಪತ್ತಣ್ಣ ದಾಲ್ ಪೆಟ್ಟ ಆತಜ್ಜಿ ಅವು ಬೊಲ್ಲ ಜಾಸ್ತಿ ಇತ್ತಂಡು ಓ ಅಂಚ ಜಾರ್ದು ಬುರ್ನತೆ ಸಂಪುಕ್ಕೂ ಉಲ್ಲೇರು ಎಂಕೆ ಪಲ ಮನೊಂದು ಇತ್ತೀರು ಬುರ್ವಾರ ಮೆಲ್ಲ ಪೋಯ್ ಬುರ್ವಾರ ಪಾಪ ಇನಿ ಸಂಪತ್ತಣ್ಣನ ಬೂರಿ ಹೀರು ಪಂಡ್ರ ದಾಯಿಗೂ ಹೋಗ್ಕೊಂಡು ಬೊಕ್ಕ ಸಂಪು ಅನ್ನೊಂದುಲ್ಲೇರು ಶಾಂತಕ್ಕ ಸಂಪತ್ತಣ್ಣ ಬೂರಿಗೆ ಕಾರ್ಕಳ ಅಂತ ಶಾಂತಕ್ಕ ಪೆಟ್ಟಾತಂಡೆ ಇಚ್ಚಿಗೆ ಪಾಪ ಪೆಟ್ಟಾತ ಚಿಗೆ ಬೂರ್ದೇರಿಗೆ ಜಾಡ್ತು ಮನಸ್ಸುಡೆ ನೆರವೇರತ ಮೋಡದಾಯ್ ಪಂಡೆನ ಪಿರಮಂಡೆ ದಾಲ ಆತಂಡೆ ಅಂದಿ ಪಾಪ ಇತ್ತದಲ್ಲ ಬೆಚ್ಚಡುಲ್ಲೇರು ಅರೆಗೆ ಬೀಪಿಲ್ಲ ಜಾಸ್ತಿ ಉಂಟು ಸೀಪೆ ತಿನ್ರವಲ್ಲಿ ಬಂತೇರು ಇಜ್ಜಿ ಅವು ಬೂರೈನೆ ನಾನು ಉದ್ದು ಮೊಬೈಲ್
ಅಂದಿ ಒಂದು ಲೈವ್ ಮಲ್ಪನಾಗ ಮೊಬೈಲ್ ಉಂಡತಿ ಡ್ಯಾನ್ಸ್ ಮಾಡ್ತೋದು ಇತ್ತೆ ನಾನು ఇంక ఎడ్డ డాక్న పరిచయం ఉండ అంద మహేష్ అన్న ಅಲ್ಲೇ ಸಂಪತ್ತಣ್ಣ ಮಹೇಶ್ ಅಣ್ಣಗೆ ಎಡ್ಡೆ ಡಾಕ್ನ ಪರಿಚಯ ಉಂಡಿಗೆ ತೋಜಾಲೆ ಅವರ ಇರು ಮರని ಎಂಕೊರ ಪಂದಾಂಡು ಮಹೇಶ್ ಅಣ್ಣ ಇರ ಮಂಡೆ ಗುದ್ದುದು ಯಾನ್ ತಮಾಷೆ ಮಲ್ಪನತ್ತೆ ನಿಜಕ್ಕೆ ಏನೇ ಪನ್ನೊಂದುಲ್ಲೇರು ಮಹೇಶ್ ಅಣ್ಣೆ ಗಿರಿ ಡಾಕ್ಟರ್ ಉಲ್ಲೇರು ಮಹೇಶ್ ಅಣ್ಣ ಪೋಡಿಗೆ ಬುರ್ಚಿ ಗಿರಿ ಡಾಕ್ಟರ್ ಅವು ಏರಿಗೆ ಗಿಳಿರಾಜನ ಗಿಳಿರಾಜತೆ ಸಂಪತ್ತಣ್ಣೆ ನಮ್ಮನ್ನ ಓಕೆ ಓಕೆ ಮಹೇಶ್ ಅಣ್ಣ ಒಂದು ಡೈಲಾಗ್ ಓಲಾಕಿ ಏನು ಲೆಕ್ಕ ಎತ್ತಂಡು ಓಕೆ ಟಾಟಾ ಆಲ್ ಅಂತ ಹೇಳ್ತಿದ್ದಾರೆ ಓಕೆ ಮಹೇಶ್ ಅಣ್ಣ ಥ್ಯಾಂಕ್ ಯು ತೂಲೆ ಹಾಕಲು 2 ಜನ ಏನಂತ ಚಲ್ ಮಲ್ಪುಂತ ಏರಿಯ ಸಂಪತ್ತಣ್ಣ ಇರೇನು ಪುಗಾರು ನಾವೇ ಅವು ಸರಿ ಇಜ್ಜಿ ಸಂಪತ್ತಣ್ಣ ಓವಿಯೇ ಮಹೇಶ್ ಅಣ್ಣ ಓ ಸರಿ ಇಜ್ಜಿ ದಾದ ಚಲ್ ಸಂಪು ಪನಂತಲ್ಲ ಶಾಂತಕ್ಕ ಇರು ಬೇಜಾರು ಮಲ್ಪಡಿ ಇರನ್ನ ಲೈವ್ ಉಡ್ ಬತ್ತಿ ಇರೇನು ಲಗಾಡ್ದೆತ್ತುಜ್ಜಿ ಮಹೇಶ್ ಅಣ್ಣ ಬೊಕ್ಕೊಂಡು ಅತ್ತೆ ಶಾಂತಕ್ಕ ಪುಗಾರ್ದು ಅಟ್ಟೋಗ ದೀಯಾರತ್ತ ಅವರ ಬೊಂಕದಿತ್ತು ಆಡುವಾರು ಎಂಕು ಗೊತ್ತಿಜ್ಜ ಇಜ್ಜೆ ಸಂಪತ್ತಣ್ಣ ಇರು 2 ಜನ ಅದ ಎಂಕ ಲಂಚಪುರ ಮಲ್ಪುಜ ಏರ್ನಾತ 2 ಜನ ಏರುಲ್ಲೇರು ಪನ್ಲೆ ಅಂದತೆ ಶಾಂತಕ್ಕ ಬೊಕ್ಕ ತೂವನ್ಗ ಎಂತು ಮಹೇಶ್ ಅಣ್ಣ ಲೈವ್ ಮಲ್ಪೊಡಿ ಸಂಪು ಬನಂದುಲ್ಲೇರು ಶಾಂತಕ್ಕ ಮಹೇಶ್ ಅಣ್ಣ ಎಸ್ಕೇಪ್ ಆದಾಂಡುತ್ತಲಿ ಪನಂದೆ ಪದ್ರಾಡು ಅಂದು ಸಂಪು 2 ಜನ ಬೆಸ್ಟ್ ಬೆಸ್ಟ್ ಜನ ಪಂಡ ಸಂಪತ್ತಣ್ಣೆ ಕಾರ್ಲಾಡು ಆರ್ನಾತ್ ಬೆಸ್ಟ್ ಜನ ಏರ್ಲ ಇಜ್ಜೇರಿಗೆ ಎನ್ನ ಲೈವ್ ಗೇರ್ಲ ಬರ್ಪುಜೇರಿಗೆ ಬರ್ಪೇರಿ ಸಂಪತ್ತಣ್ಣ ಇರು ಡೈಲಿ ಲೈವ್ ಮಲ್ಪಲೆ ಬರ್ಪೇರು ದಾಯಗ ಬರ್ಪುಜೇರು ಬರ್ಪೇರತ್ತ ಎನ್ನ ಎಂಕ ನೋಟಿಫಿಕೇಶನ್ ಬೈಜ್ಜಿ ಸಂಪು ಪನೊಂದುಲ್ಲೇರು ಶಾಂತಕ್ಕ ಆರು ಟೈಮಿಂಗ್ಸ್ ಕರೆಕ್ಟ್ ಪಂಡೇರಡ ಜಾಯಿನ್ ಆಪೇರು ಪಂಡ ಆ ಟೈಮ್ಗು ನಮ್ಮ
ಒಂದು ವೇಳೆ ನೋಟಿಫಿಕೇಶನ್ ಬೈಜಿಡಲ್ಲ ಸರ್ಚ್ ಮಲ್ತು ತೂವಲ್ಲಿ ಅತ್ತೆ ಅವ್ರನ್ನ ಐಡಿನ ಸರ್ಚ್ ಮಲ್ತು ಉಂಡಾಂಡು ಅಂದು ಡೈಲಿ 1 ಗಂಟೆ ಮಲ್ಪಲೆ ಲೈವ್ ಅಂದು ಸಂಪತ್ತಣ್ಣ 1 ಗಂಟೆ ಲೈವ್ ಮಲ್ಪಲೆ ಯಾನು ಮಹೇಶ್ ಅಣ್ಣನ ಲೈವ್ ಅಂಚೆನೆ ತೂಪನೆ. ವಾಸ್ತವ್ ಬ್ರದರ್ ಹಾಯ್ ಅಂತ ಹೇಳ್ತಿದ್ದಾರೆ. ಹಾಯ್ ವಾಸ್ತವ್ ಬ್ರದರ್, ಹೇಗಿದ್ದೀರಾ? ಟೀ ಕುಡಿದ್ರಾ? ಹಾಯ್ ವಾಸ್ತವ್ ಬ್ರೋ ಅಂತ ಶಾಂತಕ್ಕ. ಹಾಯ್ ಹಾಯ್ పోయారా అంది పోందుల్ల బాయ్ శాంతక్క టాటా పనందుల సంపతಣ್ಣ సంపతಣ್ಣ పోపున టాటా సంపతಣ್ಣ పోపున సంపుకేనందుల్లేరు ಶಾಂತಕ್ಕ ಟಾಟಾ ಸಂಪತಣ್ಣ. ಥ್ಯಾಂಕ್ ಯು ಇರೇಗ ಇದು ಪೊರ್ತಿ ಅನ್ನ ಲೈವ್ ಸಪೋರ್ಟ್ ಮಾಡ್ತಾರೆ. ವಾಸ್ತವ್ ಬ್ರದರ್ ಉಲ್ಲಾರೆ ಲೈಕ್ ಥ್ಯಾಂಕ್ ಯು ವಾಸ್ತವ್ ಬ್ರದರ್. ಮಹೇಶ್ ಅಣ್ಣ ಬಾಯ್. ಮಹೇಶ್ ಅಣ್ಣ ಬ್ಯುಸಿ ಇರಬೇಕು. ಮಹೇಶ್ ಅಣ್ಣ ಹೋದ್ರು. ಸೂಪರ್, ಥ್ಯಾಂಕ್ ಯು ಶಾಂತಕ್ಕ. ಗುಡ್ಡು. ಓಕೆ ಶಾಂತಕ್ಕ. ರವೀಂದ್ರ ಬ್ರೋ ದಾನೆ ಬೈಜೇರು ಗೊತ್ತುಜ್ಜಿ ಶಾಂತಕ್ಕ, ಅದೆಂದು ಗೊತ್ತುಜ್ಜಿ. ನೈಸ್ ಲೈವ್, ಥ್ಯಾಂಕ್ ಯು. ಬೂರ್ದಿನ ವಿಷಯ ಏರೆಗ್ಲ ಪನರ್ಚಿನ ಪ್ಲೀಸ್ ಇಜ್ಜೆ ಸಂಪತ್ತಣ್ಣ ಎನ್ನ ಲೈವ್ ಮಾತ್ರ ಅಂಚ ಬೇತ ಲೈವ್ ಪೂರ ಒಂದು ಮಲ್ಪುಜ ಆವು ಸಂಪು ಪನೊಂದಿಲ್ಲೇರು. ಓಕೆ ಶಾಂತಕ್ಕ ಲೈವ್ ಎಂಡ್ ಮಲ್ಪೇವೆ. ಬಾಯ್ ಬಾಯ್. ಎಲ್ಲ ತಿಕ್ಕಗ ಟಾಟಾ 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 ಸಂಪತ್ತಣ್ಣ ಎಲ್ರಿಗೂ ಬಾಯ್ ಬಾಯ್.